ಅಮ್ಮೇರ ಬದ್ಕೊಂಡು ಅಮ್ಮೇರ ಮರ್ಯಾದೆ ಎಂಕ ದುಡ್ಡು ಕೊರು ಈಜಿನದೇ ಅನ್ಕಾಲಟ್ಟೆ ಅಮ್ಮೇನ ಕೊಡೆ ಪಸಾರಾಗತ್ತೆ ನಮ್ಮೇರ ಹಾರ್ ಮಾಡ್ಬಿಟ್ಟು ನಿಕ್ಕು ದುಡ್ಡು ಹತ್ತಮೆ ಊರ್ದ ಪಟ್ಟದ ಮನೇನೆ ನಿಕ್ಕು ಕೊರ್ಪೆ ಊರ್ದ ಮಲ್ಲ ಮಲ್ಲ 4 ಜನಕ್ಕೂ ಬತ್ತು ಪನ್ನೋಡು ಅರಸುಲೆ ಈರ್ನ ಮಗೆ ಎಡ್ಡೆ ಬೇಲೆ ಮಲ್ತದೆ ಪನ್ನ ಮನದನಿ ಊರ್ದ ಪಟ್ಟ ನಿಕ್ಕು ಯಾನಿ ಎಡ್ಡೆ ಬೇಲೆ ಮಲ್ಕೊಡ್ಗೆ ಯಾನಿ ಎಂಚಿನ ಎಡ್ಡೆ ಬೇಲೆ ಮಲ್ಕೊಡು ದಾನ ಧರ್ಮ ಮಾಡ್ಕೊಡು ದಾನ ಧರ್ಮ ಎನ್ನ ಕರ್ಮ ಎಂಚಿನ ಮಾಲ್ಪುನಿ ಎಂಡ ಓಡು ದಾನ ಅಲ್ಪೇರೆ ಇನ್ನಿತುಲ ಸ್ವಲ್ಪ 10 ಜನ ಬೋನಸ್ ಪಾಡ್ದು ಆಟಕ್ಕೆ ಬೈಜರ ಅಂಚ ಮಾಡ್ಕೊಡು ಅಂಚ ಮಲ್ಪೇರೆ ಬೋಡತನ್ನ ಆರ್ಡ ಉಂಡು ಆರ್ ಮುಗಿಯುಜಿನ ಆಟ ಅಲ್ಪಂತ ಅರ್ಧೆಲ್ಲ ನನ್ನಲ್ಲ ಮುಗಿಯುಜಿನ ಎಲ್ಲೆತ್ತ ಕೊರುವೇರು ಬಾಕಿ ದಕ್ಲೆಲ್ಲ ಎತ್ತದು ಕೊನೋಲೆ ರಂಗ ದಕ್ಲು ಕೊನೋಲೆ ಅವು ಅಂಚತ್ಯ ಎಂಡತ್ತಿ ಅವು ಆರಂಚ ಮಲ್ತೀನಿ ಅಂತ ಅಂಬಕ ಆರು ಕೆರೆಯ ನೀರನ್ನು ಕೆರೆಗೆ ಚೆಲ್ಲಿ ಅಂದೆ ಕೆರೆಯ ನೀರನ್ನು ಕೆರೆಗೆ ಚೆಲ್ಲಿ ಎನ್ನ ಲೆಕ್ಕನೆ 300 ಪಾಡು ದಿನಕ್ಕೂ ಓಡೆ ಕೆರೆಗೆ ಚೆಲ್ಲಬೇರಿ ಪಡೆ ಚೆಲ್ಲಬೇರಿಯೇ ಅತ ದಾರೆಗೆ ಕೊಡ್ತೀರಿ ದೇವೇರಿ ನನ್ನಲ್ಲ ಕೊರ್ಪೀರಿ ಆರು ನನ್ನಲ್ಲ ಬಾಕಿ ದಕ್ಲೆ ಕೊರ ಸಂತೋಷ ಆಂಡ ವರ್ಷಲ್ಲ ನಮ್ಮನೆಲ್ಲ ಪಾಡು ಕುಡಲ್ಲ ಸಂತೋಷ ಮರ ಅರಡ ದೇವರ ಆತ ಕೊರ್ಕಿಡದು ನಿಕ್ಕೆ ಫೋನ್ ಗಾರ ಇಟ್ಟು ಕೆರೆ ಅತ ತೆಂಕ ತಿಕ್ಕನಗ ಆರು ಕೊರ್ಪೀರಿ ಐಟ್ ದಾಲ ಮುಲಾಜಿ ಐಕ್ ಬೋಡತಾರ ಆರು ಮುಲ್ಪ ನಿಗಂಟು ಮಾತಕ್ಕೆ ಲೈಕೆ ಒಂಜಿ ಜನ ಎಂಡ ಬೆದಂಬಾತಿ ಇರ್ತೀನಿ ಅವು ಬೋರ್ಚವ ಪನ್ನೀರ ಬಂಡ ಕತೆ ಮಲ್ಲೆಡ್ದು ನನ್ನರ ಕುಲೊಂದು ಪಾತಿ ಇರ್ತಾನ ಅವು ಈಸೆಯ ಬುಡ್ಕ ಬೇರೆ ಈಸೆ ದಾದ ಗೊತ್ತುಂಡಿ ಯಾನು ಅಮ್ಮೇರು ಇದ್ದ ಎಡ್ಡೆ ಬೇಲೆ ಮಾಡ್ಕೊಂಡು ಬಂದ್ಬಿರಿ ಎಂದಾದ ಎಡ್ಡೆ ಬೇಲೆ ಮಾಡ್ಕೊಂಡು ಮುಗುಲೆಕ್ಕ ದಾನ ಮಾಡ್ಕೊಂಡು ಅಂಡೆಂಡ ದುಡ್ಡು ದಾದ ಏನ್ ಮಾಡ್ಕೊಂಡು ಬುಕೊಂಜಿ ಕತೆ ಅಂಡನ್ನ ಎಡ್ಡೆ ಬೇಲೆ ಇರ್ ಮಲ್ಪುಲಿ ಈರೆಗೆ ಏಪ ಬುದಾರ್ ಬರ್ತ ಸೈತಿ ಬುಕ್ಕ ಅಂದ ಅವೇ ಇರು ಗೊರ್ಚನ್ನ ಮಲ್ಪುಲಿ ಮಧ್ಯರಾತ್ರಿ ಇರು ಗೊರ್ಚನ್ನ ಮಲ್ತಾನೆ ಎಲ್ಲ ಪುಲ್ಯ ಕಂಡೆ ಓದು ನಿಂತ ಮುಖ ಪುಟ್ಟೊಟ್ಟಿ ಇರ ಚಿತ್ರ ಸಮೇತ ನಿನ್ನೆ ರಾತ್ರಿ ಕುತ್ಯಾರ ಶಾಲೆ ಹತ್ತಿರ ಗೊರ್ಚನ್ನ ಮಾಡಿದ್ದಾರೆ ಇವರು ಕೆಂಪು ಮುಂಡಾಸಿನವರು ಅಂದ ಐಕೆ ಎಡ್ಡೆನ್ನ ಮಾತ್ರ ಸಾಹಿತ್ಯ ಕೆರೆಗೆ ಸಾಹಿತ್ಯ ಬಗ್ಗೆ ನಮ್ಮ ಬುದಾರಿ ಜೂಡ್ಪುನ ಬುದಾರ್ ಮಾಡ್ಬೋದು ಗೊರ್ಚನ್ನ ಮಲ್ತದಲ್ಲ ದಾದ ಮಾಡ್ಕೊಂಡು ಆಲೋಚನೆ ಮಾಡ್ಕೊಂಡಾಗ ಎಂಕೊಂಜಿ ಸಾಧಿ ತಿಕ್ಕಂಡತಿ ಕಂಡೋಡು ಕೃಷಿಕೋ ನಾಸ್ತಿ ದುರ್ಭಿಕ್ಷ ಬೆನುಡು ಕಂಡುಡು ಬೆನುಡು ನಿಕ್ ಬೈಲ್ ಕಂಡಾವ ಬೊಟ್ಟಿ ಕಂಡಾವ ಬೈಲ್ ಗಂಡ ಬೊಟ್ಟಿ ಗಂಡ ಎಂಚಿನ ಎಂಕ್ ದೂಪೆ ಹಾಕ್ಪೇರ್ ನೀವು ಯಾನ್ ಪಾತೆರ ಸೂರು ಮಲ್ಪನಾಗ 5-6 ಕರೆಂಚಾದ್ ಬುಡಿ ಕಂಡೋಡು ಬಂಡ ಕಂಡ ಗುಳೆ ಮಲ್ಪನ ಕಂಡ ಲಕ್ಕ ಅವರು ಧಾರವಾಡ ಮಲ್ಪನೆ ಧಾರವಾಡ ಧಾರವಾಡ ಪಣಂದೆ ಧಾರವಾಡಿಯೇ ಕಂಡೋಡು ನಿಗಂಡ್ ಮಲ್ಪ ಒಲ್ಪ ಕಂಡು ಇಲ್ಲ ಅಲ್ಲಿ ದೇವಸ್ಥಾನ ಮಾತ ಕಂಡು ಮಾಮೂಲತೆ ಬೇರೆ ಯಾನ್ ಕಂಡನ 1 ವರ್ಷ ನರಮನೆಗೆ ನೆನೆಪೋರಿ ಐಕೆ ಈ ಸಾರ್ತಿ ಕಂಡನ ಶಾಲೆಡ್ದೆ ಕಂಡೋಡು ನಿಗಂಡ್ ಮಾಡ್ತೆ ಓ ಸಾಲೆಡ್ ಮುಲ್ಪ ಏನ ಉಂಡ ಬಿಸಿ ಊಟದ ಬಾಜನೋಳು ಜನ ಶಾಲೆ ಎಲ್ಲೆಲ್ಲ ಮೇರ್ನ ಮಟ್ರನ ಇಲ್ಲದ ಪೂಜೆದ ಬಾಜನೋಳು ಶಾಲೆದ ಒಂಜೊಂಜಿ ಬಿಸಿ ಊಟದ ಬಾಜನ ತೋಡು ಬೇರೆ 30 ಜೋಕ್ಲೆಗೆ 300 ಜನಕ್ಕೂ ಬೇಯ್ಪುನ ಕಡಾಯಿಲು ಇತ್ತು ನನ್ನೊಂಜಿ ಗೊತ್ತುಂಡಿ ಏರ್ದಳ ಪಣೊಚ್ಚಿ ಮಾತಾತ್ತೆ ಕೆಲವು ಶಾಲೆಗ ಗುರುಕುಲ್ ನಕ್ಲು ರಡ್ ಮಾಲಿಗೆ ಇಲ್ಲ ಗಟ್ಟ ಎಂಚ ಬಿಸಿ ಊಟದ ಬಾಜನ ಮಾರ್ತಿ ಒಗ ಬರಂದೆ ಇಜ್ಜಪ್ಪ ಮಿತ್ತಿಡ್ದು 15 ಬಿದಾಡು ಇಡಟ್ಟಿ ತಿಂದೆ ಶಾಲೆಗೆ ಎತ್ತನಾಗ ಎನ್ಮ ಬರ್ಕೊಂಡು ಐಟ್ 4 ದಿಯರಿ 4 ಮಾರಿಯರು ಊರಿ ಮಾರ್ತಿಲ್ ಗಟ್ಟಿಯರು ಕೂಡ ಮಿತ್ತು ಬರೆದು ಬಡಿಯರು ನನ್ನ ಶಾಲೆಗೆ ಬಾಜನ ಬರಲಿಲ್ಲ ಮಿತ್ತದ ಕಡಪುಣ್ಣಾರ್ಲ ಕಲ್ವೇನಂತ ನಿಂಗಿದ ಕಡಪುಡ್ತನಂತ ಆರು ಕುಡಾರಿ ಗಂಧಜಿದ್ದಿ ಒಡೆ ಕಡಪುಡ್ತೇನೆ ಪಿರ ಕಡಪುಡಿಯರು 15 ಐನು ಕುಡೋರಿ ಮಾರಿಯರು 6 ಇಲ್ಲಿ ಗಟ್ಟಿಯರು ಏನಾಯ್ನು ಮುಲ್ಪ ಬಂಡನೆಲ್ಲ ಐಟೆ ಬಂದ್ಪೇರಿ ಅಲ್ಪ ಕೊಡೆಗಿನ ಮರಲೆ ಬಗಲು ಅಂತೆಗೆ ಸಾಲದ ಮೈದಾಂಡ ಮಧ್ಯರಾತ್ರಿ ಹಿಡ್ಕೊಂಡು ಬೋಡ ಎಂದೈನ ಬಂಡ ಮಾರ್ಲಿ ಆಯ್ತು